ಹಲೋ ಮಿಸ್ಟರ್ ಕುಂಬ್ರ ಚಾನಲ್ಗೆ ನಿಕ್ಲಿಕ್ಕೆ ಸ್ವಾಗತ. ಇಂಥ ವೆದರ್ ಸೂಪರ್ ಉಂಡಿ ಅಂದ್ರೆ ನಿಕ್ಲೆ ಬ್ಯಾಕ್ ತೊಂದಲ್ಲ ಬಾರಿ ಕೋಡೆ ಬರ್ಸ ಇತ್ತು. ಸೊ ಪಾರ ಆಪುಂಡ ಇಜ್ಜಂದು ಬಾರಿ ಎಡ್ಡೆ ವೆದರ್ ಬಾರಿ ಶೋಕುಂಡು. ಹಿಡನ್ ಫಾಲ್ಸ್ಗೆ ಅನ್ ಪೋಂದುಲ್ಲೆ ಒಂಜಿ ರಡ್ಡ್ ಫಾಲ್ಸ್ ಟಾರ್ಗೆಟ್ ಉಂಡು. ನಿಕ್ಲೆ ತೂಪಯೋ ನಿಕ್ಲೆ ಎಂಜಾಯ್ಮೆಂಟ್ ಮಾಡ್ಬೋದು ಖಂಡಿತ. ಈ ವಿಡಿಯೋನು ಫಸ್ಟ್ ಎಂಡು ಮುಟ್ಟ ತೂಲೆ ಸ್ಕಿಪ್ ಮಾಡ್ಪೊಚ್ಚಿ ಸಬ್ಸ್ಕ್ರೈಬ್ ಮಾಡ್ತು ನಾನು ಇಂಕ ನಾನಾ ತಿಂಚಿನ ಕೆಲವು ಪ್ಲೇಸ್ ಅವಡು ಕೆಲವು ಕಂಟೆಂಟ್ ಅವಡು ಮಾಲ್ಪೆರ ಮಸ್ತ್ ಸಪೋರ್ಟ್ ಆಪುಂಡು ಬತ್ತನಾಗ ಸೀದಾ ಪೋರ್ಚಿ ಸಬ್ಸ್ಕ್ರೈಬ್ ಖಂಡಿತ ಅಲ್ಲೇ ನಿಕ್ಲೆಗ್ ಐನಾರ್ದೇನು ವೀಡಿಯೋ ಕೊರ್ಪು ನಮ್ಮ ಧೈರ್ಯ ಕೊರೊಂದುಲ್ಲೆ ಅಂಚೆ ಅರ್ಧ ಸಬ್ಸ್ಕ್ರೈಬ್ ನಿಕ್ಲ ಆವಡೆ ಪೋಪು ಒಂಜಿ ಎಲ್ಲೆಲ್ಲೆ ಕ್ಲಿಪ್ ಪಾಡುವೆ ಫುಲ್ ಪಾಡ್ರ ಆಪುಜು ಅಂಡ ಲಾಂಗ್ ಉಂಡು. ಒನ್ಸ್ ಅಗೈನ್ ವೆಲ್ಕಮ್ ಬ್ಯಾಕ್ ಮಿಸ್ಟರ್ ಕುಂಬ್ರಾ ಚಾನಲ್. ಫೈನಲ್ ಏನಿತ್ತು ಸುಳ್ಯ ತಾಲೂಕದ ಆಲೆಟಿ ಗ್ರಾಮಡು ಕೊಲ್ಚಾರ್ಡುಲ್ಲೆ ಕೊಲ್ಚಾರ್ ದೇವಕಜೆ ಫಾಲ್ಸ್ ಪೋಂದುಲ್ಲೆ ಎನ್ನೊಟ್ಟಿಗೆ ಸಿವಿಲ್ ಇಂಜಿನಿಯರ್ ಕೃಷ್ಣ ಸೆಕ್ಷನ್ ದನಿಯುಲ್ಲೇರು ದನಿಯುಲ್ಲೇರು. ಸೊ ಆನೊಟ್ಟಿಗೆ ನೀ ಆರ್ ಎಂಕೋಸ್ಕರ ಒಂಜಿ ಬ್ಲಾಗ್ ಟೈಮ್ ಕೊರ್ದು ಈ ಒಂಜಿ ಎಡ್ಜುಂಡು ಮಸ್ತ್ ಸುತ್ತುಂಡು ಈರಗೆಂಚ ಅವನುಂಡು ಮಾಮೂಲಿಗೆ ಆಗ್ಲಿ ಮುಲ್ಪ ಸುಳ್ಯದಾಗ್ಲೆ ಮಾತ ಗೊತ್ತು ಬೇರೆ ತೂದುಪ್ಪರ ಸಾಧಾರಣ ಮಾತ ಎನ್ನ ಕಾಂಟ್ಯಾಕ್ಟ್ ಇತ್ತಿನಾಗ್ಲಿ ಎಲ್ಲ ಇತ್ತಿನಂಡ 2 year ನಂಡ ಆಯ್ತು ಒಂಜಿ ಹಾಯ್ ಮಾಂಪ್ಲೆ ಪ್ರಣೀತ್ ಮಂತ್ ಗೊತ್ತುಪ್ಪು. ಸೊ ಕನಕ್ಕೂರು ಅಂಚ ಮೂಲು ಕೊಲ್ಚಾರ್ ದೇವಕಾಜೆ ಫಾಲ್ಸ್ ಪನ್ವೇರು ಒಂದು ಮಸ್ತ್ ಅಡ್ವೆಂಚರ್ ಉಂಟು. ಫೋಟೋ ಶೂಟ್ ಪೂರ ಪಂಡಿನ ಪ್ಲೇಸ್ ಬಲೆ ಬತ್ತದಾಲ ಪ್ರಕೃತಿ ಹಾಳು ಮಲ್ಪೋಚಿ ಪ್ಲಾಸ್ಟಿಕ್ ಅವು ಒಂದು ದಾಲ ಪಾರ್ದಾಲ ಮುಲ್ಪದ ಉದಾರ ಹಾಳು ಮಲ್ಪೋಚಿ ಬತ್ತನಾಗಲ್ಲ ಪ್ಲೇಸ್ ಬಂದು ಬರ್ಪೆ ಮಾತ್ರ ಈ ಲೊಕೇಶನ್ ಮುಲ್ಪದೊಂದು ನೆತ್ತ ಪೂರ ಪ್ರಕೃತಿ ಹಾಳು ಮಮ್ಮಿ ವಿಷಯ ಹೋಗ್ಲ ಮಾಲ್ಪೋರ್ಚಿ ಒಂದು ಕೇರಳ ಬಾರ್ಡರ್ ಆಪುಂಡ ಒಂದು ಕರ್ನಾಟಕ. ಓಕೆ ಅಲ್ಲಿ ಮೂಲಕ ಫಾಲ್ಸ್ ಪೂರ ಶೋಕ್ ಒಂದು ಹಿಡನ್ ಫಾಲ್ಸ್ ಒಂದು ಪೊಯ್ ದಾದನ ಆನೆ ಪೂರ ಉಂಡು ಉಂಡೇನು ಮಾರೆ ಆನೆ ಉಂಡಾದ ಅದೊಂಡ ಗೊತ್ತು ಅಂಚೆ ತಿಕ್ಕಂದು ಕಾಂಡೆ ಆತ ಆನೆ ದಿಕ್ಕಿನ ಊರ್ದಾರಲ್ಲೇರೆ ಪರಿಚಯದಾರ ಆನೆ ದಿಕ್ಕಿನ ಪರಿಚಯದ ಇರ್ಲಿರಿ ಆನೆನ ಗಡ್ಬಿಡುವ್ರಿ ಆನೆಗೆ ಪರಿಚಯ ಇದ್ದದ. ಥ್ಯಾಂಕ್ ಯು ಸೋ ಮಚ್ ಪ್ರಣೀತನ್ ಈರೊಂಜಿ ಎನ್ನ ವ್ಲಾಗ್ ನೀ ಬತ್ತದು ಜಾಯಿನ್ ಆದ್ದು ಇವ್ರನ್ನ ಬೇಲೆ ಬಿಡ್ತು ಇಂಜಿನಿಯರ್ ಆದ್ದು ಎನ್ನೊಟ್ಟಿಗೆ ಬತ್ತದು ನೀವು ವ್ಲಾಗ್ ಸಪೋರ್ಟ್ ಮಾಡ್ತಾವಲ್ಲ ಅರ್ಮಂಡ. ವಾವ್ ಬ್ಯೂಟಿಫುಲ್. ಆ ಸಂಡೆ ತಿರ್ಗುರಪ್ಪ ಬಾಡಿ ಇನ್ನಿತ್ತ ಭಯಂಕರ ಅಡ್ವೆಂಚರ್ ಉಂಡ ಸಾಧ್ಯ ಅಂದೇನಾ ಪಾರಣ ಅಲ್ಲ ಆರು ಫಾಲ್ಸ್ ಬನ್ನಲ್ಲ ಒಂದು ನೀರು ಬರ್ಪಣ ಇರ್ದು ಪಾರಣ ಅಲ್ಲ ಉಂಡು. ಸೊ പോകണ്ടല്ല ഇഞ്ചി പോടും മജുണ്ട്. സാധ്യ വെച്ച ಆನೆ ನಿಕ್ಕು ನಾನು ಮಸ್ತ್ ಜನ ನಂಜಿ ಕಮೆಂಟ್ ಹೊಸ ಪ್ಲೇಸ್ ಬೋಲೆ
ಜನಕ್ಕೆ ತೂವೊಂದು ಪ್ಲೇಸ್ ಬೋಲೆ ಅಡ್ವೆಂಚರ್ ಉಪ್ಪಡು ಪ್ಲೇಸ್ಗೆ ಬೈದ ಬಟ್ ಪ್ರಣೀತ ನೆಟ್ಟು ಹೋಗ್ಬೋದು ನಾನು ಇದು ಬ್ಲಾಕ್ ಮೂರು ಬ್ಲಾಕ್ ಆಗಿ ನೀರು ಪಣ್ಣ ಮೂರು ನಂಬರ್ತು போய் ಬಲಿ ಮರ ಬಿಡ್ದು ನೀ ಆನೆಲ್ ಉಪ್ಪನ ಪಂಜಿಲ್ ಉಪ್ಪನ ಪಿಲಿಲ್ ಉಪ್ಪನ ಅನ್ನೋದು ಗೊತ್ತುಜಿ ಮುಂಚಿ ಪಾರ ಅಪ್ಪುಜಿ ಒಂಚೂರು ಪಂಡ ಪೋಪನ ಅಂಚಿನ ಜಾಗೆ ತಾರ ಪನಂದುಲ್ಲೇರು ನಾನು ಕುಡಂಜ ನೆಕ್ಕೆ ಜಾಯಿಂಟ್ ಆಪನ ಮಿತ್ತು ಗುಡ್ಡೊಂಡಿಗೆ ಅಲ್ಪದ ಪಾರ ಆಪನೊಂದು ಅದಿರುವ ಪನ್ಪುನಿ ಆಮೇಟ್ போய் ಅದ ಆಮೇಟ್ போய் ಅಂತೆಲ್ಲ ಒಂಜಿ ಪ್ರೇಕ್ಷಣೀಯ ವಸ್ತು ಒಂದು ಸಿಕ್ಕಿನ ಒಂಜಿ ಫಾಲ್ಸ್ ಮಾಡ್ತಾರೆ ಒಂಜಿ ನಮ್ಮ ತೋಯ್ತು ಇರೋ ಬತ್ತೆ ಮಲ್ಲ ಒಂದು ಇಂದವ್ರು ಹೈಲೈಟ್ ಆವಡ್ ಸೋಷಿಯಲ್ ಮೀಡಿಯಾ ಹೈಲೈಟ್ ಆವಡ್ ಅಂದ್ರೆ ಪನ್ಪುಲಂಚೆ ಮುರ್ತೆ ಪೋಯರ್ ಐತೆ ಆ ಒಂದು ಇಜ್ಜಿ ಪನದುಲ್ಲೇರು ಪೋಯರ್ ಒಂಚೂರು ಬಂಗಾಳ ಒಂದೊಂದು ಪಂಡ ಮರ ಪೂರ ಅಡ್ಡ ಬೂದು ಬುಕ್ಕ ಪೋಪುನ ಒಂಚೂರು ಕ್ರಿಟಿಕಲ್ ಉಂಟು ಸೊ ರಿಸ್ಕ್ ಎತ್ತೋನ ಬೋರ್ತಿನ ಆರೆ ಪನದುಲ್ಲೇರು ಸೊ ಅಂಚೆ ಇರ್ದತಿ ಯಾನಿತ್ತೆ ನಮ್ಮ ಆರು ಪನ್ನದ ಆಮೇಲೆ ಅದು ಪಾರ ಆಪುನು ಪೋಯ್ ಇತ್ತೆ ಇರೋಟ ಬತ್ತ ಮಾತ ನಿಗ್ಲೆಗೋಸ್ಕರ ಜನಕ್ಲೆ ಎಂಕಲ್ ಒಂಜಿ ರಿಲ್ಯಾಕ್ಸ್ ಆಪುನು ಪೋಯ್ ಮಲ್ಲಿ ಅಪ್ಪನ ಈರೋಟ ಬರ್ತದ ಈತನ ತೀಯ ಅಂದ ಇಂಟರ್ನೆಟ್ ಕೊಚ್ಚಿ ಫಾಲ್ಸ್ ಒಂದು ನಮ್ಮ ಕೊಚ್ಚಿ ಎರ್ನಾಕುಳಂ ಕೊಚ್ಚಿ ಮುಲ್ಪಂಚಿ ಕೊಚ್ಚಿ ಫಾಲ್ಸ್ ಒಂದಿಗೆ ಪೂರ ಫಾಲ್ಸ್ ಉಂಡ ಮಾರೆ ಏತ್ ಹಿಡನ್ ಫಾಲ್ಸ್ ಇಲ್ಲ ದೇವರಿಗೆ ಗೊತ್ತು ನೆಕ್ಸ್ಟ್ ಲೊಕೇಶನ್ ಶಿಫ್ಟ್ ಆಂಡ್ ಮುಲ್ಪ ಪಾರ ಅವನಕ ಮಲ್ಲ ಕಾಡು ಆನೆಗಿನೆಲ್ಲ ಬರುವಂತ ಒಂಜಿ ಸನ್ನಿವೇಶ ಅಂಚೆ ಬೋಚಿ ರಿಸ್ಕ್ ಎತ್ತೋನ ಬೋಚಿ ಒಂದು ಸೊ ಐತೆ ಆ ಫಾಲ್ಸ್ ಪೋಂದಿಲ್ಲ ತೋಂದಲ್ಲ ಫ್ರೆಂಡ್ಸ್ ಏತ್ ಅಡ್ವೆಂಚರ್ ಆದುಂಡು ಒಂಜಿ ಉಲಾಯ್ ಪ್ಲೇಸ್ ಮಾತ್ರ ಥ್ಯಾಂಕ್ ಯು ಫಾರ್ ಪ್ರಣೀತಣ್ಣ ಈ ಸಪೋರ್ಟ್ ಇಜ್ಜು ಅಂಡ ಅರ್ನ ಬೇಲೆ ಬುರ್ದಿನಿ ಎನ್ನೊಟ್ಟಿಗೆ ಏತು ಬಂಗಾಲ ಅವರು ಅಡ್ಮೂಜಿ ಫಾಲ್ಸ್ ಇದನ್ನು ತೂಪ ಅಂಡಿ ಮುಲ್ಪದ ಗ್ರಾಮದ ಗ್ಲೌಡಿ ಎಲ್ಲ ಅವಡು ಒಂದು ಇಂಚನೆ ಸಪೋರ್ಟ್ ಮಾಡ್ಲಿ ಈ ವಿಡಿಯೋ ಅವಡು ಪೂರ ಶೇರ್ ಲೈಕ್ಸ್ ಪೂರ ದಾದಾಪುಲು ಸಬ್ಸ್ಕ್ರೈಬ್ ಪೂರ ಮಾಡ್ಲಿ ಫಾಲ್ಸ್ ಅದು ಅಂದಾಜು ಬತ್ತ ನಮ್ಮ ಸೊ ಫೈನಲಿ ದೇವಕಾಜ ಫಾಲ್ಸ್ ಬತ್ತ ಇತ್ತ ನಿಕ್ಲೆಗೆ ಮುಲ್ಪದ ಫಾಲ್ಸ್ ಬರ್ಶೋಕು ಮಾತ್ರ ತೂಪ ತುಲೆ ಜನಕುಲೆ ತುಲೆ ಬಾರಿ ಉಲೈಡ್ ಅದು ಬರ್ತದೆ ಅಂಚಿ ಆತು ಬತ್ತ ಫೈನಲಿ ಫಾಲ್ಸ್ ಎಸ್ ಮಿತ್ತಲ ಪೋಲಿಗೆ ಬಾಟಮ್ಗು ಬಟ್ ನಮ್ಮ ಇತ್ತ ತಿರ್ತು ಹೋಯ್ತು ಪಬೆ ನಿಗ್ಲೆ ಪುರ ವಾವ್ ಬಾರಿ ಶೋಕುಂದು ಇದೇ ನೋಡಿ ಹಿಡನ್ ಫಾಲ್ಸ್ ವಾವ್ ಬಾರಿ ಒಂದು ಶೋಕದ ಫಾಲ್ಸ್ ಆಲೆಟ್ಟಿ ಗ್ರಾಮದ ಕೋಲ್ಚಾರ್ ಎಂಬ ಕೋಲ್ಚಾರ್ದ ಒಂದು ದೇವಕಜ ಫಾಲ್ಸ್ ಉಂಟು ದೇವಕಜ ಫಾಲ್ಸ್ ಒಂದೆರಡು 2 ಕಿಲೋಮೀಟರ್ ಬರೋದು ಗೊತ್ತುಂಟು ಎಸ್ ಕೋಲ್ಚಾರ್ದು ಒಂದು 2 ಕಿಲೋಮೀಟರ್ ಬರೋಡು 2 ಕಿಲೋಮೀಟರ್ ಉಲಾಯ್ ಬರೋಡು ಆಫ್ ರೋಡು ಬಲೆ ಎಂಜಾಯ್ ಒಂದು ಮಿತ್ತು ಪಾಯರ್ಲ ಆಪುಂಡು ಮಿತ್ತು ಓಪನ್ ಪ್ಲೇಸ್ ಫ್ರೆಂಡ್ಸ್ ನಮ್ಮ ಟ್ರೈ ಮಾಡ್ಬೋ ಮಿತ್ತು ಪೋಲಿಯಾ ನೆಟ್ಟೆ ಬರ್ತದೆ ತಾನೆ ಎಂತೂ ಇನ್ನು ಅಡ್ವೆಂಚರ್ ಆವಡು ಯಾನೇ ಫಸ್ಟ್ ಬೋಡ ರಿಟರ್ನ್ ಬರ್ತಾನೆ ಯಾನು ಇಲ್ಲ ತಾನು ತಿರ್ತು ಪತ್ತೊಂಡ್ರ ಸಾಲ ಪನ್ವಾರ ಮಾರ ಅಯ್ಯೋ ದೇವ್ರೆ ಇಜ್ಜ ಸಾಕತ್ತುಂಡು ಮಾರ ನೀನಿತ್ತ ಮಾತ್ರ ಅಜ್ಜಂಡು ಲಾಗ ಆರು ಪನದಲ್ಲೇ ಉಂಬೂರುಂಡು ಉಂಬೂರಿತ್ತ ಫ್ರೆಂಡ್ ಅದು ಬೋತು ನಿಂಗೆ ಓಲ್ ಬೋಲ್ ಉಂಬೂರು ಒಂಜಿ ಬಿಡ್ಪುಜಿ ತುಲೆ ತಿರ್ತಿರ್ತೀನಿ ಮಿತ್ತು ಈಡೆ ಪೋಪುನ ವಿ ಉಂಡು ಬಾರಿ ಶೋಕುಂಡ ಪ್ರಣೀತನ ಬತ್ತನ ಇಕ್ಕಿದಲ್ಲ ಬೇಜಾರಿಜ್ಜ ಸೂಪರ್ ಬಾರಿ ಶೋಕುಂಡು ನಾಲ ಮಿತ್ತು ಬಾರಂಡಿಗೆ ಅಮೇಜಿಂಗ್ ಸೂಪರ್ ಫಾಲ್ಸ್ ಮಾತ್ರ ಬಾರಿ ಶೋಕುಂಡು ನೀಪುನ ಬರ್ಪುನ ಮೀದು ಎಂಜಾಯ್ ಮಾಡ್ಬೋದು ಈ ಸೀಸನ್ ಬರ್ತನ ಐತೆ ಸ್ಲೋ ಸೀಸನ್ ಆಗಸ್ಟ್ ಸೆಪ್ಟೆಂಬರ್ ಸೀಸನ್ ಬರ್ತನ ಬರ್ತಾ ಟೈಮ್ ಇದ್ದೇವೆ ಜುಲೈ ಬರ್ಸ ಬರ್ಪುನ ಟೈಮ್ ಬರ್ತನಂಡ ಮುಲ್ಪ ನೀರ್ದ ಫೋರ್ಸ್ ಜಾಸ್ತಿ ಇಪ್ಪುಡು ಸೊ ಅಂಚೆ ಅದು ಎಡ್ಡೆ ಒಂದು ವ್ಯೂಸ್ ಪೂರ ತಿಕ್ಕೊಂಡು ಬುಕ್ಕ ಅರೆಗಾಲ ಬರ್ತನ ಮಲ್ಲ ನೀರು ಉಪ್ಪುಜಿ ಪಂಡ ಗುಡ್ಡೆತ್ ಬರ್ಪುನ ನೀರು ಸೊ ಸುಳ್ಯ ತಾಲೂಕು ಒಂದು ಏತು ಪೂರ ಹಿಡನ್ ಫಾಲ್ಸ್ ಉಂಡು ಆರೆ ಪಂಡೇರು ಮುಲ್ ಕೆಲವು ಉಂಟು ಬಟ್ ನಮಗಿತ್ತ ಪಾರ ಆಪುನಂಜಿನ ಹೋಗಿ ಪೂರ ಪ್ಲೇಸ್ ಆಗಿ ಪೋಯಿ ಥ್ಯಾಂಕ್ ಯು ಫುಲ್ ಪ್ರಣೀತ ನಮ್ದೆರೆಗೆ ಇವತ್ತು ಥ್ಯಾಂಕ್ಸ್ ಬಂದ ಈ ಪ್ಲೇಸ್ಗೆ ಯಾನಂತೂ ಬರ ಸಾಧ್ಯ ಇದ್ದೆ ನಂಗೆ ಗೊತ್ತು ಇದ್ದೆ ಒರಿಯಾತು ಬರ್ಪುನ ರಿಸ್ಕ್ ಆನೆಂಡು ಉಂಬೂರು ಪೋಡಿ ಬಂದಿಲ್ಲ
ಮುಳ್ಳುಂಡು ಆರೆಲ್ಲ ಉಂಡು ಮೂರು ಉಂಬುಲ್ಲ ಉಂಡು ಪೂರ ಉಂಡು ಪೂರ ಪಂಜಿ ಗಿಂಜಿ ಪೂರ ಕುಡಂಜಿ ಫಾಲ್ಸ್ ಎಂಕ್ ಪೋಂದಿಲ್ಲ ಐನ ತೂಪೋಂದಿಲ್ಲ ಈ ಫಾಲ್ಸ್ ನಿಕ್ಲು ಕ್ಲಿಯರ್ ಎಂಜಾಯ್ ಮಾಡ್ತಾರೆ ನೆಟ್ ಮಿತ್ತು ಪರಮಾತ್ಮ ಮಿತ್ತಂತ ಆನೆ ಪೋನ್ ಪೋಯ್ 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 ಇನಿ ಎನ್ನೇರ್ದು ಇಂಟ್ರೆಸ್ಟ್ ಬೇರೆ ಪ್ರಾಣಿಯನ್ನ ಬಾರಿ ಒಂಜಿ ಖುಷಿ ಆಗುಂಡು ಮಾರೆ ಒಂದು ಆತು ದಿಪ್ಪುನಗ್ಲೆಲ್ಲ ತಿಕ್ಕೊಂಡು ನಮಕ್ ಅಪ್ಪ ನಮಕ್ಲೊಂದು ಸಪೋರ್ಟ್ ಆತು ಮಿತ್ತು ಬಾರ ಆಪುಂಡು ಅಂದ್ರೆ ಈ ಗುಡ್ಡಗಿ ಖಂಡಿತ ಇಂಚಿನ ಜಾಕೆಟ್ ಬರೋ ಉಂಬುರು ಮೈನ್ ಉಪ್ಪುಂಡು ಕಾರ್ನ ತೂವರ್ಚಿತ್ತೆ ಲಾಸ್ಟ್ ತೂಕ ಒಂದು ಟಾಪ್ ವ್ಯೂ ಅಂಚಿರ್ದು ಗುಡ್ಡ ನೀರು ಬರ್ಪುಂಡಲ್ಲಿ ಸೀದಾ ಬತ್ತದು ತಿರ್ತು ನೀರು ಫೋರ್ಸ್ ಇತ್ತನಾದ ಈ ನೀರು ರಭಸಲ ಗುಡ್ಡ ನೀರು ಜಾಸ್ತಿ ಇಪ್ಪು ಅಪ್ಪ ತಿರ್ತು ತೂಯರ್ಲ ನಮಕ್ ಹೆವಿ ನೀರು ನಮಕ್ ಈತ ಕಾಣಿಟ್ಟು ಬಂದ್ರು ಮರಿ ಅಂದ್ರೆ ಮೂಲ ನೀರು ಪೋಪು ಈ ಸೈಡ್ ಇಟ್ಲ ನೀರು ಪೋಪುಂಡು ಎಡ್ಡಂಜಿ ನಮ್ಮ ತಿರ್ತಿರ್ದು ಎತ್ತನ ಒಂದೊಂದು ಮಿತ್ತಿರ್ದು ಎತ್ತನಲ್ಲ ಸೀದಾ ತಿರ್ತು ಪೂರ್ಣ ನೀರು ಎಡ್ಡೆ ಫಾಲ್ಸ್ ಮಸ್ತ್ ಖುಷಿ ಆಂಡು ಬಾರಿ ಒಂಜಿ ಬತ್ತನ ಹಿಡ್ದಲ್ಲ ಮಸ್ತ್ ಹ್ಯಾಪಿ ಉಂಡು ಈಗ ಜನಕ್ಕೂ ದಾದ ಎಕ್ಸ್ಪ್ಲನೇಷನ್ ಮಾಡಿರ್ತಾರೆ ಎಂಕ್ ಮಸ್ತ್ ಹಿಡನ್ ಫಾಲ್ಸ್ ಇಂಚ ಬರೋ ತೂಪ ಮಸ್ತ್ ಆಸೆ ಇರ್ತದೆ ಸೊ ಕೆಲವೊಂದು ಚಿಕ್ಕಂಡೆ ನಾನು ಒಂಜಿ ರಡ್ಡು ಉಂಡಿಗೆ ಒಂಜಿ ಉಂಡು ಸೊ ಐನು ತೂಪವೇ ಮಲ್ಲೆಜ್ಜಿ ತೂಪ ಹೊಡೆ ಅದ ಬಂದಿದ್ದಾನ ಹೋಯ್ ಎಂಕ್ ನಾನು ತಿರ್ದು ಪೋಪ ಗಾಡಿ ದಾಡೆ ಕಡೆ ಪೂರ ಸಾದಿ ಮಾಲ್ತ ಲೆಕ್ಕೊಂಡು ಮರ ಪೂರ ಪೂರ್ದು ಬಟ್ ಕೆಲವರು ಕ್ಲಿಯರ್ ಬರ್ತಾರೆ ಈಗ ಲೋಕಲ್ಸ್ ಇಂಚ ಪೂರ ಎಲ್ಲಿ ಅಂಚೆ ಬರ್ತಾರೆ ಬಟ್ ಬ್ಲಾಗ್ ಮಾಡ್ತಾರೆ ಇಚ್ಚಾರ ಗೊತ್ತುಜಿ ಗೂಗಲ್ ಪೂರ ತಿಕ್ಕಂದು ಎಂಚಿನ ಪ್ಲೇಸ್ ಅವಡ್ ಬತ್ತನ ಕ್ಲಿಯರ್ಲ ಈ ಪ್ಲೇಸ್ ಒಯ್ನ ನಮ್ಮ ಹಾಲ್ ಮಾಡ್ತಾರೆ ಬಲ್ಲಿ ಊರ್ದಾಗ್ಲೆಗ ಅವಡ್ ಮತ್ತು ಮುಲ್ಪದ ಪರಿಸರ ಗಾಡು ಒಬ್ಬ ಹಾನಿ ಮಾಡ್ತಾರೆ ಬಲ್ಲಿ ಎಲ್ಲ ಬ್ಲಾಗ್ ತೂತು ಎಂಕು ಬತ್ತ ಅಂಚೆ ಪೂರ ತಿಕ್ಕ್ಯಾರ ಬಲ್ಲಿ ಎಡ್ಡೆ ನೇಚರ್ ನಮ್ಮ ಎಂಚ ತೂನುವ ಅಂಚನೆ ಉಪ್ಪುಂಡು 8 ವರ್ಷ ಬಂದು ನಾನು 4 ಪುಂಡಿ ತಿಂದೆ ಪ್ರಾಣಿತನ ತಿನ್ನಲ್ಲ ಪ್ರಾಣಿತನ ತಿಂದೇರು ಓಡೆ ಪುಂಡಿ ಗೊತ್ತಿಜ ಬಡ ಒಂದುಂಡು ಪ್ರಾಣಿತನ ಬಡ ಒಂದೊಂದಿಗೆ ಐತೆ ಪುಂಡಿ ದಾದನ ಪಿರೇ ಬೋತಿ ಬೇಗ ಬಡ ಒಂಜಿ ಸ್ಟೆಪ್ ಮಿತ್ತು ಬೋಡ ಕರಾದಾಪು ಇಂಚಿಂಗ್ ಒಂಜಿ ಫಾಲ್ಸ್ ಉಂಡು ಕೊಚ್ಚಿ ಫಾಲ್ಸ್ ಉಂಡು ನಮ್ಮ ವಿಖ್ಯಾತ ಬಾರ್ದಿತ್ತೇರು ಆರು ಕೊಚ್ಚಿ ಫಾಲ್ಸ್ ಬಾರ್ದಿತ್ತು ಅವು ಹಿಂದೆ ರೂಟುಡು ಆರೆ ಪೋನಗಳೊಂದು ತಿಕ್ಕುದು ಆರು ಪಾರ್ದೇರ ಗೊತ್ತುಜಿ ಅಂತ ತೂತುಜಿ ಬಟ್ ಅವ್ರು ಟ್ಯಾಗ್ ಮಾಡಿತ್ತೇರು ಆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಆರ್ಲ ಎಂಕ್ ಮೆಸೇಜ್ ಮಾಲ್ತ ಮೆಸೇಜ್ ಇಂಚ ಪೋಲೆ ಎಡ್ಡೆ ಪ್ಲೇಸ್ ಪೂರ ಪಂಡೇರು ಥ್ಯಾಂಕ್ ಯು ವಿಜಯ್ ವಿಖ್ಯಾತ್ ಕುಡಂಜಿ ಫಾಲ್ಸ್ ಪೋಂದಿಲ್ಲ ಕೋಡಂಬಾರೆ ಫಾಲ್ಸ್ ನೋಕಂ ಕಾನಂ ಸೊ ಫ್ರೆಂಡ್ಸ್ ಇತ್ತೆಂಕ್ಲು ಒಂಜಿ ಮೈನ್ ಟರ್ನ್ ಆಪುನ ಜಂಕ್ಷನ್ ತಲ್ಪಲ್ಲ ಪಂಡ ನಿಕ್ಲೆಗ್ ಕನ್ಫ್ಯೂಸ್ ಆವು ಸೊ ಒಂದು ಅಂಚಿರ್ದು ಬರ್ಪುನ ರೋಡ್ ಒಂದು ಸುಳ್ಯರ್ದು ಬರ್ಪುನ ರೋಡ್ ಅಲ್ಪ ಶಾಲೆ ಉಂಡು ಕೋಲ್ಚಾರ್ ಶಾಲೆ ಇರ್ದು ಒಂಜಿ ಜಂಕ್ಷನ್ ಉಂಡು ಅಲ್ಪ ಒಂಜಿ ಕೋಲ್ಚಾರ್ ಶಾಲೆ ಸುಳ್ಯರ್ದು ಬಣ್ಣ ತಿಕ್ಕುಂಡು ಅಲ್ಪರ್ದು ಒಂಜಿ 500 ಮೀಟರ್ ಆತ 500 ಮೀಟರ್ ದುಂಬು ಬಸ್ ಸ್ಟ್ಯಾಂಡ್ ತಿಕ್ಕುಂಡು ಒಂಜಿ ಬಸ್ ಸ್ಟ್ಯಾಂಡ್ ತಿಕ್ಕುಂಡು ಬಸ್ ಸ್ಟ್ಯಾಂಡ್ ಇರ್ದು ಅಂಚಿ ಸ್ಟ್ರೈಟ್ ಪೋಂಡ ಕೇರಳ ಅಂದ್ರೆ ಮಿತ್ತು ಪೋಂಡ ಇತ್ತೆ ನಮ್ಮ ಪೋಯಿನ ಫಾಲ್ಸ್ ಉಂಡದ ದೇವಕಾಜೆ ಫಾಲ್ಸ್ ಸೀದಾ ಪೋಪುಂಡು ಸೀದಾ ಸ್ಟ್ರೈಟ್ ಪೋಲೆ ಓಲ್ಲ ಚೇಂಜ್ ಆವರ್ಚಿ ಅಲ್ಪೊಂಜಿ ಯಾನು ವಿಡಿಯೋ ಗೊತ್ತಾಪುಂಡು ಅಲ್ಪೊಂಜಿ ಎಲ್ಲಿ ಮಡ್ ರೋಡ್ ಒಂಜಿ ಇಲ್ಲದ ಲೆಕ್ಕ ಒಂಜಿ ಚೈನ್ ಪೂರ ಬಾರ್ದೆ ಅಲ್ಪೊಂಚೂರು ಲೆಫ್ಟ್ ದೆತ್ತು ಸೀದಾ ಮಿತ್ತು ಬರ್ತೋಡು ಯಾನು ವಿಡಿಯೋ ಪಾರ್ದೆ ನಿಕ್ಲೆಗೆ ಅವು ತೂಲೆ ಸರಿ ಇದು ಬಂದಿಯಡ್ಕರ್ದು ಬರ್ಪುಂಡು ಸ್ಟ್ರೈಟ್ ಅಂಚಿರ್ದು ಬಂದಿಯಡ್ಕ ಬರ್ಪುಂಡು ಮೂಲು ಈ ಬಸ್ ಸ್ಟ್ಯಾಂಡ್ ಅಲ್ಪ ರೈಟ್ ದೆತ್ತು ನಾನು ಕೋಡಂಬಾರೆ ಫಾಲ್ಸ್ ಬಿದ್ದಾರ್ದೆ ಕೋಡಂಬಾರೆ ಜಂಕ್ಷನ್ ಹಿಡಿದು ಬರ್ಪುಂಡು ಕೋಡಂಬಾರೆ ಮಸೀದಿ ಪೂರ ತಿಕ್ಕು ಮಸೀದಿ ಚೂರು ದುಂಬು ಅನ್ನಗ ಇಂಚಿ ಕೇರಳ ರೂಟ್ ಇಂಚಿಗೆ ಬಂದಾಗ ಮೂಲೊಂಜಿ ಟರ್ನ್ ತಿಕ್ಕೊಂಡು ಈ ಟರ್ನ್ ಉಲಾಯಿ ಪೋಡು ಆಫ್ ರೋಡು ಎಡ್ಡೆ ಗಾಡಿ ಬಂದಾಗ 11 ಬಲೆ ಇಜ್ಜಿ ಬಂಡ ಕೈಕ್ ದಿಕ್ಕು ಎಡ್ಡೆ ಗಾಡಿ ಪೋಡು ಆಫ್ ರೋಡ್ ಆಪುನಂಜಿನ ಗಾಡಿ ಪೋಡು ಎನ್ನ ಗಾಡಿ ಲೆಕ್ಕ ಬರನ್ನಪ್ಪ ಏರ್ನಲ್ಲ ಎನ್ನ ಗಾಡಿ ಬಾರಿ ಒಂಜಿ ಶಕ್ತಿಶಾಲಿ ಗಾಡಿ ಆಕ್ಸಸ್ ಓಪನ್ ಎಂಚದಲ್ಲಿ ರೋಡ್ ಆಫ್ ರೋಡ್ ಓಪನ್ ಆನೆಂಟಿಗೆ ಅಲ್ಪೊಂಜಿ ಮುಗ್ಲು ತಿಕ್ಕೇರು ಆನೆಂಡು ಬಂದ ಬಣ್ಣಗ ಏರ್ಲ ಒರಿ ಇಂಚ ಪೂರ ಬರೋರ್ಚಿ ಆನೆ ಎಂದು ಹೌದು ಅದಾನೊಂಜಿ ಪ್ರಾಣಿ ಲುಪ್ಪ ಇದು ಅರ್ಜನ ಎಲ್ಲ ಪತ್ತವನೆ ಪ್ರಾಣಿತನ ತೋರ್ಸ್ಲಿಕ್ಕೆ ಏರಲ್ಲ ಒಂಜಿ ಗುರ್ತಾಗ್ಲಿಕ್ಕಾನಲ್ಲ ಅರ್ಜನೆಗೆ ಬಣ್ಣಗ ಅರ್ಜನ ಏರಲ್ಲ ಬಲಿ ಕಾಡು ಪ್ರಾಣಿನ ಒಂಜಿ ಆವಲಿ ಜಾಸ್ತಿ ಇಪ್ಪು ಮಲ್ಲ ಕಾಡು ಒಂಚಿ ಇಂಕದ ದೇವ್ರದ ಐಟಮ್ ಬೇರೆ ತಿಕ್ಕೇರಿ ಕೊಲ್ಚಾರ್ ಬಣ್ಣಗ ಇಂಕ ಆರ್ನ ನೆನ್ಪಾಯಿರ ಬಕ್ಕ ಇಂಜಿನಿಯರ್ನ ಆರ್ನ ಇಂಕ ದುಮ್ಮೂರ್ತೆ ಪರಿಚಯ ಉಂಡು ಸೊ ಅಂಚೇರ್ದ ಆರ್ ಬಂಡೇರು ಬಲೆ ಅಂತ ಬಂಡ ಆಫ್ ರೋಡ್ ಪೂರ ಪೋಂದುಲ್ಲೆ ಸೊ ನೆನ್ನೆ ಬಲ್ಪನ್ನ ಅದೊಂಜಿ ಅಂದ ದಿಕ್ಕು ಒಂಜಿ ಖುಷಿಲ ಆಪುಜಿ ಮತ್ತ ಬರೋದಿಲ್ಲೇರು ಅಂಚಿರ್ದು ಪೂರ ಟೈಮ್ ಆನೆ ನಡೆದೆದ್ದೆ ದಾರಿ ಆನೆ ಬಾರಿ ಹಾವಲ್ ಇಂಚ ಆನೆ ಭಯಂಕರ ಆಲೆಟ್ಟಿ ಗ್ರಾಮ ಇಂಚಿ ಆನೆದಂಜಿ ಒಂದು ಜಾಸ್ತಿ ಇಪ್ಪುಂಡು ವಿಡಿಯೋ ಎತ್ತಲು ಎಂತ ಆಪುಂಡು ಗೊತ್ತುಜಿ ಬಟ್ ಯಾನು ಪೋಪುನಂಚಿನ ರೂಟ್ ತೇನು ಪಾಡುಂಡು ಇಲ್ಲೆಗೆ ನಾಲ ಬೋರ್ ಆಪುಂಡು ಇತ್ತು ಸೀದಾ ಬಲ್ಪ ಹೊಡಿತ್ತು ಅಂಚ ಕಮೆಂಟ್ ಮಾಡ್ಪ್ಲೇನಿಕ್ಲೆ ಕಮೆಂಟ್ ಮಾಡ್ಪುಡು ಕಮೆಂಟ್ ಮಾಡ್ದು ಜನ ನಾಲ ಸುಖೈತಿ ಬತ್ತು ವಿಸಿಟ್ ಕೊಡ್ದು
ಖಾಲಿ ಪೋರ್ಚಿ ಐನ ಬಂದಲ್ಲೇ ಸಬ್ಸ್ಕ್ರೈಬ್ ಮಾಡ್ಲೆ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ನಿಂಗೆ ನೆಂಚಿನ ನಾನಾತ್ ಎತ್ತೋ ನಮಗೂ ಗೊತ್ತಿದ್ದನ್ನು ಎತ್ತೋ ನಮ್ಮ ದಕ್ಷಿಣ ಕನ್ನಡ ಸುಳ್ಯ ತಾಲೂಕದ ಆಲೆಟ್ಟಿ ಗ್ರಾಮ ಉಪ್ಪುನಂಚಿನದಿ ಕೋಡಂಬಾರೆ ಫಾಲ್ಸ್ ಎಂದು ಪೂರ ತೂಲೈಗೆ ಒಂದು ಏರ್ ಅಂಚೆ ಎಕ್ಸ್ಪ್ಲೈನ್ ಮಾಡ್ತೀವಿ ನಾವು ತೂಲೈಗೆ ಮೂರು ಮಸ್ತ್ ಕತ್ತಾರೆ ಭಾರಿ ಕಾಡು ಒರಿಯರಿ ಇಂಚೆ ಬರ್ರ ಪೋಯರ್ನೆ ಬೋಚಿ ಆ ಫಲ ಹೋಯ್ ದಾದಾಂಡೆ ಒಂದು ಆನೆದಲ್ಲ ಅಡ್ಡಿ ಬರ್ತಲೆ ಕಾಡನ್ನು ಪೂರ ನಿನಗೆ ಗೊತ್ತಾಗ ತೂನಾಗ ಪೂರ ಬಲ್ಲೆ ಪೂರ ಪೊಡಿ ಪೊಡಿ ಆಗ್ತದೆ ಭಾರಿ ರಿಸ್ಕಿ ಪ್ಲೇಸ್ ಇದೆ ಬೈನೆ ಮರ ಹಿಂದು ಮರನ ಪೂರ ಪೊಡಿ ಮಾಡ್ತಾರೆ ಹಿಂದು ದೈ ಪೂರ ಉಂಡಿಗೆನಾ ದಾದಮ್ಮ ಪೋಯ ಒಂದು ಮೋಸ್ಟ್ ಅಡ್ವೆಂಚರ್ ಅದು ಬೋತನ ಆನೆ ಇತ್ತಿಲ್ಲ ಇನಿ ಆನೆ ಜಸ್ಟ್ ಬತ್ತನ ಆತೆಗೆ ಅಲ್ಪ ತಿಕ್ಕಿರಂಕಿ ಇಂಚೆ ಇಂಚೆ ಆನೆ ಉಂಡು ಇತ್ತೆಲ್ಲ ಅಡ್ಡಿ ಪಾಡ್ ನನಗೆ ತೂಪಾಯ ಗುಡ್ಡೆ ಬರ್ತುಪ್ಪ ಅಂದ ಇತ್ತುಂಡಿಗೆ ಇಂದಿತ್ತೆ ಎಂದೇ ರೂಟತೆ ಮಾಂಚೂರು ದುಂಬು ಇಪ್ಪುನ ಹೋಯ್ ಎಲ್ಲ ಒಂದು ಮಿತ್ತು ಒಂಚೂಲ ಇನಿಗೆ ನೀರು ಬರುವ ದಾದ ಪಂಡ ಐತೆ ಆನೆ ಮೂಲು ಉಪ್ಪುನೊಂಜಿ ಸೂಚನೆ ಸಿಕ್ಕದನ ಆನೆ ಮೂಲೆ ಉಂಡ ಫಾಲ್ಸ್ ಅಂಚಿ ಉಂಡು ದಯವಂದ್ರೆ ಇಂದಿತ್ತೆ ರೀಸೆಂಟ್ಲಿ ಪಾರ್ದು ಬೋತು ಮಂಡ ಮುಲ್ಪನೆ ಕೈತಲು ಓಲು ಉಂಡು ಆನೆ ಗಡ್ಡಿ ಬುರುಂಡು ಪರಿಮಳ ಬರ್ಪುಂಡು ಹೋಯ್ ಎಂಕ್ ಗಾಡಿ ಮೂಲ ಅಂಚೆ ದಾಲ ಆವಂದು ಆನೆ ಇತ್ತೆ ಗುಡ್ಡೆ ಬರ್ದು ಉಪ್ಪುಂದು ಎನ್ನ ಒಂಜಿ ಸೂಚನೆ ಎಂಕು ಏನ ತುಪ್ಪು ನಮ್ಮ ಒಂಜಿ ಒಂಚೂರು ಹೋಪುಂಡು ಗುಡ್ಡೆ ಮಿನಿ ಪೋದಿತ್ತು ಮಿತ್ತು ಪೋದಿತ್ತು ನನ್ನ ಧೈರ್ಯ ದಾಲ ತೊಂದರೆ ಇಜ್ಜಿ ಒಂಚೂರು ಡೇರಿಂಗ್ ಡೇ ಪೋಂದಿಲ್ಲ ಅಡ್ವೆಂಚರ್ ಅದೇ ಬರ್ಪು ಈಡೊಟ್ಟ ಬತ್ತದ ಬುಕ್ಕ ನೆಕ್ಸ್ಟ್ ಏನ ಯಾಪದುಲ್ಲ ಆನೆ ಅಂತ ಉಪ್ಪುಂಡ ಆನೆ ಆನೆ ಕಾಡಾನೆ ಮಾತಾಡಿಕೊಂಡು ಮೂಲ್ತುಲೆ ಬತ್ತದ ಬಲ್ಲೆ ಎಂದೊಂದು ಪೂರ ನಮ್ಮ ಗಜಪಡೆ ತರಬೇಲೆ ಪೂರ ಪೊಡಿ ಪೊಡಿ ಆತ ಮಂದಿ ಐಕ್ ಬೆದರು ಈಂದು ಗುಂಪು ಇತ್ತಿನ ನಾವು ಈ ಒಂಟಿ ಪೂರ ತಿಕ್ಕುನದ ಭಾರಿ ಒಂಜಿ ಕಷ್ಟಕರ ಏನಂಚಿನ ಅರ್ಥ ಪೋನುಲ್ಲ ದಾಲ ಒಂದು ದೇವ್ರ ದಯಟ್ ದಾಲ ಬುಚ್ಚಿ ಪ್ರಣೀತನ ಫುಲ್ ಧೈರ್ಯ ಇಟ್ಟಲೇರು ಅವೇ ಧೈರ್ಯ ಯಾನ್ ಒಳ್ಳೆ ನಮ್ಮಂತೂ ಪಣಡು ನಿಜ್ಜೆ ಫಾಲ್ಸ್ ಇಂದುವೇ ಫಾಲ್ಸ್ಗೆ ಆನೆ ಎತ್ತಿನ ಪೋಲಾನೆ ಎಂಕ್ ಪ್ರಣೀತನ ಜನ ಆಂಡು ಆನೆ ಪೋಂಡು ರಿಸ್ಕ್ ಡೇ ಬೈದ ಒಂದು ದಾಲ ಈಸಿ ಬೇಲೆತ್ತು ಆನೆ ಬರ ತಿಕ್ಕನು ಅಂಡ ಎಂಕ್ಲು ಕೆಡ್ರ ಸುಪ್ಪುಜಿ ಇಂಚೆ ದಿಕ್ಕು ಒಂದು ಭಾರಿ ಬ್ಯೂಟಿಫುಲ್ ಫಾಲ್ಸ್ ಏನ್ ತಿರ್ತು ಜಪ್ಪರಪ್ಪ ನಾವು ಪ್ರಣೀತನ ಒಂಜಿ ಇತ್ತೆಂಕ್ಲು ಗಾಡಿ ಇದು ಬತ್ತ ಆ ಗಾಡಿ ಸ್ವಲ್ಪ ಆನೆ ಪೇರ್ಲ ಗಾಡಿ ನಿಂಚೆ ಯಾವ್ದೋ ಒಂದು ಪೇರ್ಲ ಪಂಡ ಏನ್ ಸಿಚುವೇಶನ್ ಮಸ್ತ್ ಹೋಗುತ್ತೆ ಕೆಲವು ನೆಟ್ಟು ಪೂರ ಬತ್ತನಂಚಿನ ಇರ ನಿಗ್ಲೆಗೂ ಯಾನು ರಿಸ್ಕ್ ಜೊತ್ತೊಂದು ಬೈದೆ ಬಟ್ ರಿಸ್ಕ್ ಬಂದ ಜನ ಉಂಡು ಒರಿಯ ಬತ್ತನ ಒರಿ ಅಂತೂ ಖಂಡಿತ ಬರಬಹುದು ಏರಲ್ಲವ್ರಿಗೆ ಮುಲ್ಪದ ಪರಿಚಯದಾಗ ಏರನ್ನು ಇಪ್ಪಾಡು ಮಾರಿ ಮಲ್ಲ ಕಾಡು ಪ್ರದೇಶ ಒಂದು ಆಲೆಟ್ಟಿ ಒಂದು ಮಾರಿ ಮಲ್ಲ ಕಾಡು ಪ್ರದೇಶ ಈ ಜಾಗ ಬರ ಕೇಂದ್ರ ಏನು ಆನೆ ಯಾಪದ ನ್ಯೂಸ್ ಬರೋದಿತ್ತು ಸೊ ಮುಲ್ಪದ ಫಾಲ್ಸ್ ಒಂಜಿ ವ್ಯೂ ತೂಪವೆ ಅಷ್ಟು ಖುಷಿ ಉಂಟು ಮಾತು ಹಿಡನ್ ಫಾಲ್ಸ್ ಉಂಟು ಹಿಡನ್ ಫಾಲ್ಸ್ ಬಂದು ನಮ್ಮ ಒಂದು ಎಡ್ಡೆ ಪಾತ್ರೆ ಎಡ್ಡೆ ಹಿಡನ್ ಫಾಲ್ಸ್ ಬಂದು ಒಂಜಿ ಭಾರಿ ಖುಷಿ ಉಂಟು ಸುಳ್ಳ್ಯಾಡು ಇಂಚಿನ ಪೂರ ಒಂಜಿ ಪ್ಲೇಸ್ ಉಂಟು ಬಂದು ನಮ್ಮ ಗ್ರೇಟ್ ಅಂಡ ಒಂಜಿ ಈತು ಪೂರ ತಿಕ್ಕುಂಡು ತೂಪ ಜಾಸ್ತಿ ಟೈಮ್ ಉಪ್ಪುಜಿ ಉಪ್ಪೆಲ್ಲ ಆಪುಜಿ ಅಂಡ ಇತ್ತೆ ನಾವು ಸಿಚುವೇಶನ್ ಆನೆಲ್ ಮೂಲೆ ಸರೌಂಡ್ ಉಂಟು ಸೊ ಇದೇ ತೂಪ ಇದೆ ಫಾಲ್ಸ್ ವ್ಯೂ ಪೂರ ಇಂಚುಂಡು ಕೋಡಂಬಾರೆ ಫಾಲ್ಸ್ ಪಂಡ ಇಂದು ಏನು ಬರ್ಪನ ರೂಟ್ ತೂಪ ಅವೇ ಕೋಡಂಬಾರೆ ಫಾಲ್ಸ್ ಬರ್ಪನ ರೂಟ್ ಜಾಗ್ರತೆ ಅವರು ಐದು ತುಂಬೆ ಬಂದ ಜಾಸ್ತಿ ಪೊರ್ತುಪ್ಲಕ್ಕೆ ಜಾನ ಅಂತೂ ಸ್ಪೆಂಡ್ ಮಾಡ್ತಾರೆ ಒಂದು ಅರ್ಧ ಗಂಟೆ ಅಲ್ಲ ಒಂದು ಇತ್ತೆ ನ್ಯೂಸ್ ತಿಕ್ಕನ ಇರ್ತದೆ ಇತ್ತೆ ಒಂಜಿ ಅಲ್ಪದೊಂದು ಜನ ತಿಕ್ಕರಿ ಇಂಚೆ ಪಂಡಿರಿ ನೀ ಕಾಂಡೆ ಬೈದು ನಾನೇ ಅಂಚೆ ಇರ್ತದೆ ಇಂಕು ಪಯರ ತುಲೆ ನಾಗರಾವ ಬೇತದ ಒಂದಿಗೆ ಇಂಚಿನ ಪೂರ ಚಿಕ್ಕೊಂದು ಉಪ್ಪುಂಡು ಕಾಡು ಬನ್ನಿಕೊಂಡು ಪೂರ ಉಪ್ಪುಂಡು ಬಣ್ಣ ಕಣ್ಣಿಗೆ ಮಾತ್ರ ಸೇಫ್ಟಿ ಒರಿ ಬರೋಚಿ ಅತ ಫಾರೆಸ್ಟ್ ಏರಿಯಾ ಮೂರು ಬಾರಿ ರಿಸ್ಕ್ ಕಾಡಾನೆ ಪಂಜಿ ಚಿರತೆ ದಾದ ನಮಕ್ ತಿಕ್ಕುವ ಪಂಡ್ರ ಬುಜಿ ಮಿತ್ರ ತಿರ್ತು ಪಾಯರ ಬುಜಿ ಅಂಡ್ ಇದು ನಮಕ್ ಜಾಸ್ತಿ ಬರ್ತು ಮೂಲು ಉಪ್ಪಲೇಕೆಜಿ ಫ್ರೆಂಡ್ಸ್ ಸೊ ಸಾರಿ ಎನ್ನೆರ್ದು ಏತಾಂಡ ಆತನಿಗ್ಲೆಗ್ ವ್ಯೂ ತೂಪ ಒಂದುಲ್ಲೇನು ಇನ್ನಿತ್ತೊಂಜಿ ವ್ಲಾಗ್ ಮಸ್ತ್ ಅಡ್ವೆಂಚರ್ ಆತನು ಮಸ್ತ್ ಖುಷಿ ಆತನು ನಿಗ್ಲು ಬತ್ತದ ಕಾಲಿ ಪೋಚೆ ಸಬ್ಸ್ಕ್ರೈಬ್ ಮಾಡ್ಲೆ ನಿಗ್ಲೆಗ್ ಇಂಚನೇನು ನಾನತ್ತು ವಿಡಿಯೋನು ಪಾಡೊಂದಿಪ್ಪೆ ಈ ವ್ಯೂ ತೋಜುನು ಮಿತ್ತಿರ್ದು ಬಂದಾಗ
ಫಾಲ್ಸ್ ವಿಶೇಷಿಂಚಿರ್ತನು ಫೋಟೋಶೂಟ್ ಪೂರ ಪಂಡೆ ಅಂಚಿನ ಪ್ಲೇನೆ ಗೊತ್ತಾವು ಇಂಚೂರು ನೆಕ್ಸ್ಟ್ ಲೆವೆಲ್ ಉಂಡು ಇಪ್ಪತ್ತು ಪರಿಚಯ ಆಗ್ಲಿಕ್ಕೆ ಆನೆದ ಟೈಮ್ ಆನೆ ಬರ್ಪ ಇದು ಕೆಲವು ಉಂಡು ಪಂಡ ಇತ್ತೆ ನಾವು ಸಿಚುವೇಶನ್ ಉಂಡಿಗೆ ಮೂಲೆ ಕೈತಲೆ ಸೊ ನಾವು ಬಿದ್ದಾಡ್ ಕದ ಬಚ್ಚು ಅವು ಪೂರ ತೀರ್ ತಿಕ್ಕುಂಡು ತೀರ್ ಮಸ್ತ್ ಉಂಡು ಮಸ್ತ್ ಥ್ಯಾಂಕ್ಸ್ ದಾಯಿಗೆ ಬಂದ ಆರು ಎನ್ನೊಟ್ಟಿ ಗೀತ್ ಬರ್ತು ಇತ್ತೇರು ಅಂಚ ಇತ್ತೆ ಅಡ್ಡು ಫಾಲ್ಸ್ ಏನು ತೂಪ ನಿಗ್ಲೆಗ್ ಒಂದು ಹಿಡನ್ ಫಾಲ್ಸ್ ಅಲ್ಲ ಒವ್ವೆ ಸೈಟ್ ಅವ್ರು ಇಂಚ ತಿಕ್ಕುಜಿ ಕೆಲವರು ಮಾತ್ರ ಬ್ಲಾಗ್ ಮಾಡ್ದುಪ್ಪೇರು ಸೊ ಹಿಡನ್ ಫಾಲ್ಸ್ ಜಾಗ್ರತೆ ಅದು ತೂವಡ ಆಪುಂಡು ಆನೆ ಬತ್ತು ನಂದ ಏನೋ ಸೀದಾ ಹೋಯ್ತು ಒಂದು ಕೆಜಿ ನಮಕ್ ದೂರ ದಯಗೊಂಡ ಐತನೆ ಊರು ಐತನೆ ಕಾಡವು ನಮ್ಮ ಬರ್ಪಾದೆ ತೀಯರ ಆನೆ ಕಾಡು ಪ್ರಾಣಿ ಆದಿತ್ತ ನಮಗದಲ್ಲ ನಮ್ಮ ಐಕ್ ಅಡ್ಜಸ್ಟ್ ಆದ್ ಬೋಡ್ ನಮ್ಮ ಐಕ್ ಉಪ್ಪದ್ರ ನಂಪರಲ್ಲಿ ಐಕ್ಲ ವ್ಲಾಗ್ ಮಾಡ್ಕೊಂಡು ಇಷ್ಟೇ ಜಾನ ಅಂಚೆನಿ ಅಂಕ್ ಒಂಚೂರು ಹೋಟೆಲ್ ಬೋದು ಒಂದ್ ಜಸ್ಟ್ ಲೈಟ್ ಚಾಪ ಆಡಾಪುಂಡು ಬಡಾತನ ಅಂಚೆನೆ ಪೇಂದ್ರ ಚಾಪರ್ ಕದ ಸುಳ್ಯಾಗ ಹೋಯ್ ಎಂಕ್ಲನ ಊರೇ ಒಂದು ಕೋಡಂಬಾರ ಎಂಕ್ಲನ ಊರು ಬುಕ್ಕ ದೇವಕಜೆ ಅವು ಪೂರ ಮುಗ್ಲನವ್ರೆ ಅಂಚೆ ಇಂಕ ಆ ರೀತಿ ನಡೆದ ಮಸ್ತ್ ಬಂಡ ಮಸ್ತ್ ಹೆಲ್ಪ್ ಆರ್ ಈತು ಬರ್ತು ಸಪೋರ್ಟ್ ಮಾಡ್ತುಲೆ ಈತು ರಿಸ್ಕ್ ಇಪ್ಪನಾಗ್ಲಾರ ಬರ್ತೀರಿ ಬತ್ತೊಂಜಿ ಬ್ಲಾಗ್ ವಿಡಿಯೋ ಅಪ್ಲೋಡ್ ಮಾಲ್ಪುಗ ಒಂಜಿ ಧೈರ್ಯ ಟೇರ್ಲಿತ್ತೀರಿ ಸೊ ಫೈನಲಿ ನಿಗ್ಲೆ ತೂಪ ಇಂಚಿನ ವ್ಯೂ ಉಂದು ನಾಲ್ನ ಮಸ್ತ್ ತೂಪುನಾತು ನಮಕ್ ಬಟ್ ಇನ್ನೊಂಜಿ ಎಲ್ಲಿ ಮಟ್ಟ ತಿಕ್ಕನಾತೆ ಬತ್ತ ನೆಡ್ ದಾಲ ಲಾಸ್ ಇಜ್ಜಿ ಅಂಡ್ ನಾನು ಜಾಸ್ತಿ ಪೊತ್ತು ಮೂಲು ಉಪ್ಪೆರಾಪುಜಿ ಅಂಡ ಕಾಡಾನೆ ಹಾವಳಿ ಜಾಸ್ತಿ ಉಂಡು ಟೇಕ್ ಕೇರ್ ಬಲೆ ಸಬ್ಸ್ಕ್ರೈಬ್ ಮಾಡ್ಲೆ ವಿಡಿಯೋ ತೂಲೆ ಅಂಚೆ ಸಪೋರ್ಟ್ ಮಾಡ್ಲಿ ಇರ್ದಾದ ಈ ಚಾನಲ್ಗೆ ಚಾನಲ್ ನ ಸಬ್ಸ್ಕ್ರೈಬ್ ಮಾಡ್ಲೆ ಅಂಚೆ ವಿಡಿಯೋ ತೂತು ಲೈಕ್ ಲಾ ಕೊರ್ಲೆ ಮಸ್ತ್ ಸಪೋರ್ಟ್ ಮಾಡ್ಲೆ ಎಡ್ಡೆ ಜಾವನೆ ಮಿಸ್ಟರ್ ಕುಂಬ್ರಾ ಮಿಸ್ಟರ್ ಕುಂಬ್ರಾ ಚಾನಲ್ ಎಡ್ಡೆ ಸಪೋರ್ಟ್ ಆವೊಂದುಂಡು ಎಡ್ಡೆ ಫೇಮಸ್ ಆವೊಂದುಂಡು ಎಡ್ಡೆ ಪೋಂದುಂಡು ವ್ಯೂಸ್ ಪೂರ ಐತೆ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಇಂಚಿನ ಅಡ್ವೆಂಚರ್ ನಾನದು ಪಾಡುತ್ತೇನೆ ನಿಕ್ಲು ಬತ್ ಸಬ್ಸ್ಕ್ರೈಬ್ ಮಾಡ್ತಾನೆ ಮಾತ್ರ ಎಂಕ್ಲ ಸಪೋರ್ಟ್ ಆದ್ ನೆಕ್ಸ್ಟ್ ಆದ್ ವಿಡಿಯೋ ಪಾಡ್ರಾಪುನು ನೆಕ್ಸ್ಟ್ ಆದ್ ಇಂಚಿನ ಜನಕ್ಲು ಪೂರ ಕಾಂಟ್ಯಾಕ್ಟ್ ಮಾಡ್ತಾರಾಪುನು ಸಿ ಯು ನೆಕ್ಸ್ಟ್ ವ್ಲಾಗ್ ಬಾಯ್ ಪಲ್ಲೆ ಪ್ರಣೀತ್ ಅತ್ತೆ ಆನೆ ಪೂರ ತಿಕ್ಕನದ ಆನೆ ಪೂರ ತಿಕ್ಕನದ ಮುಗುಲ ಇಲ್ಲದ ಪೋಪುನ ಸಾಲೆಗೆ ಅಂದ ಉದಯನ ತಿಕ್ಕಿರ ಕಡೆ ಫಸ್ಟ್ ಒನ್ ಆರ್ನ ಮೆಗ್ಗ್ಯ ಪುರಂದರ ಯುವ ಉದ್ಯಮಿ ಯಾರು ದಾದ ಬೇಲೆ ಇರ್ ಪಾತಿರ್ಲಿ ಆನೆ ಹಬ್ಬ ತಿಕ್ಕನಲ್ಲಿ ಅದೆಲ್ಲ ಇಲ್ಲ ಆರೆಗ ಆನೆ ತಿಕ್ಕದು ನಿಗೆ ಆ ರೀತಿ ಪನೊಂದಿದ್ದೇರಿ ಅಲ್ಪ ಲಡ್ಡಿ ಪೂರ ಬರ್ತನ ಹೋಯ್ತಾ ಲಡ್ಡಿ ಹೋಯ್ತೆ ಪೆತ್ತದಾನ ಸೊ ಬನ್ನಿ ಅದುಂಡ ಆರ್ ಪೋಪುನ ಅಂಜನ್ ರೋಡ್ ಆರ್ನ ಇಲ್ಲದ ಅಂಚಿಗೆ ಉಪ್ಪುನ ಈ ಜಾಗ ಇತ್ತು ಎಂಕ್ಲು ಪೋಯ ಫಾಲ್ಸ್ ಪೂರ ಮಿತ್ತು ಪೋನಾಗ ಆರ್ನ ಇಲ್ಲಿ ಉಕ್ಕೊಂಡು ಅಂಚ ಆರ್ ಪಾತೆರೇರು ಮುಲ್ಪದಾರ ಲೋಕಲ್ಸ್ ಸೊ ಆರೆಗೆ ಇತ್ತೆ ವಿಡಿಯೋಡ್ ಪಾತೆರ ರಾಪುಜಿಗೆ ಚಾಪರ್ ಅಂಚ ಹೋಟೆಲ್ ಬೈದ ಸುಳ್ಯದ ಫೇಮಸ್ ಹೋಟೆಲ್ ದ್ವಾರಕಾ ಹೋಟೆಲ್ ಸೊ ಚಾ ಬರೋದಲ್ಲ ಚಾ ಬರ್ತು ಬಿದ್ದಾಡ್ಲಿ ಎನಿವೆ ಏನ ಹೆಲ್ಪ್ ಇಂಚನೆ ಪಡ್ ನಾನಾಗ್ಲಿ ಯಾಪಲ್ ಒಪ್ಪುಂಡು ಈಗ ಮಸ್ತ್ ಏನಿ ಖುಷಿ ಆವೊಂದುಂಡು ಬೋಯಿನ ಇಟ್ಟದಲ್ಲ ಬೇಜಾರಿಜ್ಜಿರಿ ರಡ್ಡು ಫಾಲ್ಸ್ ಹಿಡನ್ ಫಾಲ್ಸ್ ತಿಕ್ಕೊಂಡು ಆನೆದ ಅಡ್ಲೇ ತಿಕ್ಕೊಂಡು ಅಂಚ ಓಕೆ ಬಾಯ್ ಸಿ ಯು ನೆಕ್ಸ್ಟ್ ವಿಡಿಯೋಡು ನಾನಾದ ಕಂಟೆಂಟ್ ಕೊರ್ರ ಹೆಲ್ಪ್ ಆಗ ಬಾಯ್